ಅವರು 2 ದಶಕದ ಕಾಲ ಶಾಸಕರಾಗಿ ಸೇವೆ ಸಲ್ಲಿಸಿದ್ರೂ ತಮ್ಮ ಕೈ ಹಿಡಿದಿದ್ದ ಕೃಷಿಯನ್ನ ಎಂದಿಗೂ ಮರೆತವರಲ್ಲ. ಅದೇ ಕಾರಣದಿಂದ ಮಗನನ್ನ ರಾಜಕೀಯಕ್ಕೆ ಸೆಳೆಯದೆ ಕೃಷಿ ಕಾರ್ಯದಲ್ಲಿ ತೊಡಗಿಸಿಕೊಳ್ಳುವಂತೆ ಮಾಡಿದ್ರು. ಆದರೆ ಈಗ ತಂದೆ ಮಗ ಇಬ್ಬರೂ ಕೂಡ ಇಹಲೋಕ ತ್ಯಜಿಸಿದ್ದಾರೆ. ಆದರೂ ಮನೆ ಸುಸಿಯಾಗಿ ಬಂದ ಮಹಿಳೆ ಆ ಜವಾಬ್ದಾರಿ ವಹಿಸಿಕೊಂಡು ಸೈ ಎನಿಸಿಕೊಂಡಿದ್ದಾರೆ. ಹೀಗೆ ಕೃಷಿ ಕಾರ್ಯದಲ್ಲಿ ತಮ್ಮನ್ನ ತೊಡಗಿಸಿಕೊಂಡಿರುವ ಇವರ ಹೆಸರು ಶಾಂತಲತಾ ಶೆಟ್ಟಿ. ಒಂದು ಕಾಲದಲ್ಲಿ ಕಾಪು ಕ್ಷೇತ್ರವನ್ನ 2 ದಶಕಗಳ ಕಾಲ ಶಾಸಕರಾಗಿ ಅಭಿವೃದ್ಧಿ ಮಾಡಿದ್ದ ಭಾಸ್ಕರ್ ಶೆಟ್ಟಿ ಅವರ ಸೊಸೆ ಇವರು. ಮಾವನಂತೆ ಇವರು ಕೂಡ ರಾಜಕೀಯದ ಮೂಲಕ ಸಮಾಜ ಸೇವೆ ಮಾಡುತ್ತಾ ಕಾಪು ಬ್ಲಾಕ್ ಕಾಂಗ್ರೆಸ್ ಮಹಿಳಾ ಅಧ್ಯಕ್ಷರಾಗಿ, ಕಾಪು ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರಾಗಿ ಸೇವೆ ಸಲ್ಲಿಸುತ್ತಿದ್ದಾರೆ. ಧಾರ್ಮಿಕ ಸಾಮಾಜಿಕ ಕಾರ್ಯಗಳ ಜೊತೆ ತಮ್ಮ ಪತಿ ಸುಬ್ರಹ್ಮಣ್ಯ ಶೆಟ್ಟಿ ಮತ್ತು ಮಾವ ಭಾಸ್ಕರ್ ಶೆಟ್ಟಿ ತೋರಿಸಿದ್ದ ಕೃಷಿಯಲ್ಲೂ ಸಾಧನೆ ತೋರಿಸಿದ್ದಾರೆ. ಪತಿ ದಿವಂಗತರಾದ ಮೇಲೆ ಕೃಷಿ ಕಾರ್ಯವನ್ನ ಹೆಗಲಿಗೇರಿಸಿಕೊಂಡ ಇವರು ಇಂದು ಯಶಸ್ವಿ ಕೃಷಿಕೆಯಾಗಿ ಬೆಳೆದು ನಿಂತಿದ್ದಾರೆ. ಅರ್ನ ಒಂಜಿ ಪಾತೆರನು ಒರ್ಪೋಡು ಪಣ್ಪಿನ ದೃಷ್ಟಿಲ ಇತ್ತಂಡು ಯಾನಿತ್ತ 3 ವರ್ಷ ಆಂಡು ಬೆನ್ನಿ ಬೈಲು ಬೊಟ್ಟು ಪೂರ ಮಲ್ತೊಂದುಲ್ಲೆ ಬೆನ್ನಿಲ ಬಾರಿ ಶೋಕು ಬುಲೆ ಬೈದನು ಎಂಕ್ ಲಾಭನೇ ಬೈದನು ಮಾತ ಕೃಷಿಕರು ನಷ್ಟ ಆಪುಂಡು ಬೆನ್ನಿ ನಷ್ಟ ಪಂದು ಪಣೊಂದುಲ್ಲೇರು ಆಂಡ ಎಂಕ್ ನಷ್ಟ ಆತುಜಿ ಎಂಕ್ ಎಂಕ್ ಲಾಭನೇ ಆತುಂಡು ಐಟ್ ಎಡ್ಬೊಕ್ಕ ಎಂಕ್ ತರಕಾರಿ ಮಲ್ಪುನ ಇಲ್ಲ ಕೈತಲ್ಲಿ ಆಪಲ ಮಲ್ತೊಂದಿತ್ತೆ ದುಂಬು ಲತ್ತಂಡೆ ಬೆಂಡೆ ಬೊಕ್ಕ ಒಂದು ಬಸಳೆ ಯಾನು ಎತ್ತೋ ಎನ್ನ ಫ್ರೆಂಡ್ಸ್ನಾಗಲೆ ಕೊತ್ತಿನಲ ಉಂಡು ಕಟ್ಟು ಕಟ್ಟು ಮಲ್ತದ್ದು ಅಪ್ಪಲ ಪೋದು ಆಗಲೆ ಪತ್ ಬತ್ತೆರಡು ಆಗಲೆ ಮತ್ತು ಬಸಳೆ ಮತ್ತು ಪಟ್ಟಿನ ಉಂದುಲ ಕ ಲತ್ತಂಡೆ ಆಯ್ನ ಬೆಂಡೆ ಆಯ್ನ ಪೂರ ಕೊರೊಂದಿತ್ತೆ ಇತ್ತೆ ಎಂಕ್ ಮಸ್ತ್ ಒಂತೆ ಈ ನಮ್ಮ ಒಂತೆ ಇಂಚ ಕಂಡೊಡೆ ಕೃಷಿ ಮಲ್ತದ ಒಂಜಿ ಎಡ್ಡೆ ಒಂಜಿ ಕೃಷಿ ಮಲ್ಪೊಡು ಪನ್ಪಿನ ಎಂಕ್ ಒಂಜಿ ಬಾರಿ ಮನಸ್ಸು ದುಂಬುಡ್ದಿಂಚಿಲ ಇತ್ತುಂಡು ಅಂಚನೆ ಒಂತೊಂತೆನೆ ಮಲ್ತೊಂದಿತ್ತೆ ಇತ್ತೆ ಇನಿ ಈ ಸರ್ತಿ ಯಾನು ಒಂಜಿ ಎನ್ನ ಈ ಬೊಟ್ಟು ಕಂಡೋಡು ಉಗ್ಗೆಲ್ಲ ತೋಡ್ದೆ ಈ ಸರ್ತಿ ಅಂಚ ಮಲ್ಲ ಕಂಡೋಡು ಪೀರೆ ಬೊಕ್ಕ ಬೆಂಡೆ ತುರೆ ಮೂಜಿ ಬಗೆ ಬರೀಟ್ ಒಂಚೂರು ಜೋಳ ಪಾಡ್ದೆ ತಿನ್ನರೆ ತಕ್ಕದ ಜೋಳ ಒಂದು ಒಂಚೂರು ಅಂಗಡಿ ಮತ್ತ ಕೊರೊಂದುಲ್ಲ ಇತ್ತೆ ಸ್ಟಾರ್ಟ್ ಆತುಂಡು. ಆಂಡ ಈ ಸರ್ತಿದ ಒಂಚೂರು ಹವಾಮಾನ ಒಂಚೂರು ಎಡ್ಡೆಜ್ಜಿ ದಾಯಪಂಡ ಬರ್ಸ ಬತ್ತದು ಅವು ಬಿತ್ತು ಪಾಡ್ನನೇ ಜೋರು ಮೂಜಿ ದಿನತ ಬರ್ಸ ಐಡ್ ಬೊಕ್ಕ ಮೊರಣಿಲ ಬರ್ಸ ಬತ್ತುಂಡು ಅಂಚ ಅದು ಒಂತೆ ಒಂದು ಕಮ್ಮಿ ಉಂಡು ಇಳುವರಿ ನನ್ನ ಎಡ್ಡೆ ಆವು ನನ್ನ ಇಂಚೆನೆ ಮಿತ್ತುಗು ಅಂಚಿದ ಕಂಡಲ ಮಲ್ಪೊಡುಂದುಲ್ಲೇನು. ಗದ್ದೆಗಳನ್ನು ಹಡಿಲು ಬೀಳದಂತೆ ನೋಡಿಕೊಂಡು ಭತ್ತದ ಬೇಸಾಯ ಮಾಡಿ ಸೈ ಎನಿಸಿಕೊಂಡ ಇವರು ಸಾವಯವ ಕೃಷಿಯ ಮೂಲಕ ತರಕಾರಿ ಬೆಳೆಗೂ ಒತ್ತು ನೀಡಿದ್ದಾರೆ. ಹೀಗಾಗಿ ಮನೆಯ ಸುತ್ತಮುತ್ತ ಇರುವ ಜಾಗವನ್ನು ವೇಸ್ಟ್ ಮಾಡದೆ ಅಲ್ಲಿ ತರಕಾರಿ ಬೆಳೆದು ಯಶಸ್ವಿಯಾಗಿದ್ದಾರೆ. ಬಾಲ್ಯದಲ್ಲಿ ಕೃಷಿಯ ಆಸಕ್ತಿ ಬೆಳೆಸಿಕೊಂಡಿದ್ದ ಇವರು ಇಂದು ಕೃಷಿಯಿಂದ ಲಾಭ ಮಾಡಿಕೊಳ್ಳುತ್ತಿದ್ದು ಇತರ ಮಹಿಳೆಯರಿಗೂ ಮಾದರಿಯಾಗಿದ್ದಾರೆ. ಬೆಂಡೆ, ಹೀರೆ, ಬದನೆ ಹೀಗೆ ಬಗೆ ಬಗೆಯ ತರಕಾರಿ ಬೆಳೆದು ಮಾರಾಟ ಮಾಡುವ ಮೂಲಕ ಲಾಭ ಗಳಿಸುತ್ತಿದ್ದಾರೆ. ಇವರ ಈ ಕೃಷಿ ಕಾರ್ಯ ನೋಡಿ ಸಾಕಷ್ಟು ಮಹಿಳೆಯರು ಇವರಿಂದ ಪ್ರಭಾವಿತರಾಗಿದ್ದಾರೆ. ಸಾಧಿಸುವ ಛಲ ಇದ್ರೆ ಲಾಭದಾಯಕವಾದ ರಾಸಾಯನಿಕ ಮುಕ್ತ ತರಕಾರಿಯನ್ನ ತಾವೇ ಬೆಳೆಯಬಹುದು ಅನ್ನುವುದನ್ನ ಇವರು ಜನರಿಗೆ ತೋರಿಸಿಕೊಟ್ಟಿದ್ದಾರೆ. ಮೇರು ಒಂಜಿ ರಾಜಕೀಯ ಕ್ಷೇತ್ರಡು ಧಾರ್ಮಿಕದ ಕ್ಷೇತ್ರಡು ಸಮಾಜ ಸೇವೆ ಮೇರ್ನ ಮಸ್ತ್ ನಡತೊಂದುಪ್ಪುಂಡು ಐತ ಇಡೇಟ್ ಮೇರೊಂಜಿ ಸಮಾಜಗೊಂಜಿ ಪಾಠ ಆಯ್ಲಕ್ಕ ಒಂಜಿ ತರಕಾರಿ ಬುಲೆಪಾದ್ ಆಯ್ತ ಒಂಜಿ ಹಳ್ಳಿದ ಪ್ರದೇಶಡೆ ಮುಲ್ಪ ಮಾತೆರೆಗ್ಲ ಬೋಡಿತಿಲಕ ಎಂಚ ಅವು ಮಲ್ಪೊಡು ಪತ್ತೊಡು ಎಂಕಲೆನ್ ಪೂರ ಲೈದೇರಿನಿ ತೂಲೆ ಬಂದು ಅಂಚ ಎಂಕಲೆ ಬಾರಿ ಖುಷಿ ಆಂಡ್ ಒಂದೇನು ತೂದು ಪೂರ ನನ್ನ ಆರ್ ಅರ್ನ ಈ ಒಂಜಿ ಬೇಲೆಗ್ ಇಸೆದ ತುಲೆ ರೈತೆರ್ನಗಲೆಗ್ ಪೂರ ಬಾರಿ ಇಫೆಕ್ಟ್ ಉಂಡು ದಾಲ ಒಂಜಿ ಅಗುಲೆ ಬಂಗ ಬರ್ಪಿನತ್ತಂದೆ ಐಟ್ ಮಧ್ಯಮ ವರ್ತಿಲ್ನೇ ತಿನ್ಪಿನತ್ತಂದೆ ರೈತೆರೆಗ್ ಐಟ್ ದಾಲ ಅಗಲೆಗ್ ತಿಕ್ಕೂಜಿ ಅಂಚೊಪ್ಪನಾಗ ಆ ಮೇರೊಂಜಿ ಮಾತೆರೆಗ್ಲ ಒಂಜಿ ಮಾದರಿ ಆದ್ ಆರ್ದಲ ಲಾಭ ಬೋರ್ಡ್ ಬಂದು ಒಂದು ಮಲ್ತೊಂದು ಇಜ್ಜೆರ್ ಒಂಜಿ ಮಾ ಒಂಜಿ ಎಡ್ಡೆ ಅವಡು ಕಂಡೋಗ್ಲೇ ಎಡ್ಡೆ ತುಲೆ ಕಂಡ ಪಡಿಲ್ ಬುಡ್ಪಿನೇಕ್ ಅಗಲೆ ಮಾತೆರೆಲ್ಲ ಒಂಜಿ ಪಾಠಲ ಅವಡು ಒಂದೊಂಜಿ ಅಂಚ ಮಾತೆರೆಲ್ಲ ಒಂಜಿ ಎಡ್ಡೆಡ್ ಮಾರೆಗ್ ಇಂಚ ಸಪೋರ್ಟ್ ಮಲ್ತು ನಮ್ಮ ಹಳ್ಳಿ ಪ್ರದೇಶದ ಕಂಡೋಲೇನು ಪಡಿಲ್ ದೀಪಿನೇಕ್ ಇಂಚನೆ ಪೂರ ಮಾತೆರ್ಲ ಮಲ್ತೆರಡ ಎಡ್ಡೆ ಅಂದ್ ಬಾರಿ ಖುಷಿ ಆವೊಂದುಂಡು ಇಂಕಲೆ. ಒಂದು ನಮ್ಮ ಇತ್ತೆ ಪಿದೆದ ಪೋದ ಫುಡ್ ಒಂದು ತರಕಾರಿಗೆ ತೊನ್ನಿರ್ದು ನಮ್ಮ ಒಂದು ಮುಲ್ತಾನೆ ನ್ಯಾಚುರಲ್ ಗೊಬ್ಬರ ಗಿಬ್ಬರ ಪೂರ ಪಾಡ್ದು ಮಲ್ಪುನನೆ ಎಡ್ಡೆ ಅವ್ಲು ಮರ್ದು ಗಿರ್ದು ಪೂರ ಪಾಡ್ದು ಮಲ್ಪುನ ತರಕಾರಿ ಇರ್ದು ಮಸ್ತ್ ಖುಷಿ ಆವೊಂದುಂಡು. ಮೇರು ಎಂಕಲೆಗ್ಲ ಇನ್ಸ್ಪಿರೇಷನ್ ದೇವ ನನ ಎಂಕುಲ್ಲ ಇಂಚೆನೆ ಮಲ್ಪೊಡೊಂದು ಎಂಕುಲು ಎನ್ನೊಂದುಲ್ಲ ಮೇರೆನ ತೂದು. ಮಲಾರುಗುತ್ತು ಮನೆತನ ಅಂದ್ರೆ ಸಾಕಷ್ಟು ಹೆಸರು ಮಾಡಿದ ಮನೆತನವಾಗಿದ್ದು, ಸಮಾಜ ಸೇವೆಯಲ್ಲಿ ಎತ್ತಿದ ಕೈ ಎನಿಸಿಕೊಂಡಿತ್ತು. ಈ ಕಾರಣದಿಂದಲೇ ಜನರು ಭಾಸ್ಕರ್ ಶೆಟ್ಟಿ ಅವರನ್ನು ಕ್ಷೇತ್ರದ ಅಭಿವೃದ್ಧಿಗೆ ಶಾಸಕರನ್ನಾಗಿ ಆಯ್ಕೆ ಮಾಡಿದ್ದರು. ಈಗ ಕಾಲ ಬದಲಾಗಿದೆಯಾದರೂ ಮಲ್ಲಾರುಗುತ್ತು ಮನೆತನದ ಕೃಷಿ ಕಾರ್ಯ ಹಾಗೂ ಸಮಾಜ ಸೇವೆ ಹಾಗೇ ಮುಂದುವರೆದಿದೆ. ಮನೆಯ ಸೊಸೆಯಾಗಿ ಜವಾಬ್ದಾರಿ ನಿರ್ವಹಿಸುತ್ತಿರುವ ಶಾಂತಲತಾ ಶೆಟ್ಟಿ ರಾಜಕೀಯ, ಧಾರ್ಮಿಕ ಹಾಗೂ ಸಾಮಾಜಿಕ ಕಾರ್ಯದಲ್ಲೂ ತೊಡಗಿಸಿಕೊಂಡಿದ್ದಾರೆ. ವಿಶೇಷವಾಗಿ ಇವರ ಕೃಷಿ ಕಾರ್ಯ ಕಂಡು ಜನರೇ ಮೂಕ ವಿಸ್ಮಿತರಾಗಿದ್ದಾರೆ. ಪ್ರಮೋದ್ ಸುವರ್ಣ, ನಮ್ಮ ಕುಡ್ಲ, 24x7, Udupi.